ಸೊಲ್ಮೆಲು ನಮ್ಮ ಕುಡ್ಲ ತುಳುವಾರ್ತೆಲು ಇನ್ನಿತ್ತ ಅಮ್ಮಲ ಸುದ್ದಿಲು ಕಾಶ್ಮೀರದ ಅಮರನಾಥ ಕೈತಲು ದೊರೆದು ಬತ್ತಿನ ಬರ್ಸ ಭಾರಿ ಬೊಲ್ಲ ಜೀವ ಕಳಿವನ್ನ ಬೊಕ ತೋಜಂದೆ ಆಯ್ನ ಪಾಕಜನ ಭಕ್ತರನ ನಾಡು ಪತ್ತನ ಕಾರ್ಯಾಚರಣೆ. ಜಿಲ್ಲೆದ ಮಾತಾ ಇಂಜಿನಿಯರಿಂಗ್ ಕಾಲೇಜ್ ಕಲ್ಪನಕ್ಲು ಕಾಲೇಜಿಗೆ ಬರ್ಪನ ವ್ಯವಸ್ಥೆನ ಸುರುಕು ಸಮೀಕ್ಷೆ ಮಲ್ಪಡು ಕುಡ್ಲಡ್ ಇಂಜಿನಿಯರಿಂಗ್ ಕಾಲೇಜ್ ಪ್ರಿನ್ಸಿಪಾಲರ್ನ ಸಭೆಟ್ ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆ.ವಿ. ರಾಜೇಂದ್ರ. ತಾಲೂಕದ ಮಾತಾ ಇಲಾಖೆದ ಅಧಿಕಾರುలు ದಿನಕ 24 ಗಂಟೆಲ ಪ್ರಕೃತಿ ಮುನಿಯನ ಸಮಸ್ಯೆಗೆ ತುರ್ತು ಗಮನ ಕೊಟ್ಟು ಕೆಲಸ ನಡಪಡು ಬಂಟ್ವಾಳ ತಾಲೂಕದ ಗೂಗಲ್ ಸಭೆಟ್ ಶಾಸಕರು ರಾಜೇಶ್ ನಾಯಕ್. ಪಿಲಿಕುಲ ಜೈವಿಕ ಉದ್ಯಾನವನಡು ನಾಗಿನಿ ಕಾಳಿಂಗ ಸರ್ಪೆ ದಿನ ತಿರ್ತಿಲು ಹೊಡೆತದು ಪಿದೈ ಬತ್ತಿನ 31 ಕಿನ್ನಿಲು ಕಾಳಿಂಗ ಸರ್ಪೆ ಬೊಕ ಕೆಂಚನಿಲು ಸಂತಾನ ಬುಲಿಚಲ್ಗ ಪಿಲಿಕುಲ ಪ್ರಾಧಿಕಾರವು ಕೇಂದ್ರದ ಯೋಜನೆ ಜಯಪ್ರಕಾಶ್ ಭಂಡಾರಿ. ಇತ ವಾರ್ತೆದ ವಿವರ. ಜಮ್ಮು ಕಾಶ್ಮೀರದ ಪವಿತ್ರ ಅಮರನಾಥ ಸುರಂಗ ಕೈತಲು ಶುಕ್ರವಾರ ಬಯ್ಯಗ ಭಾರಿ ಬಡ್ಸ ದುರಿದು ಬತ್ತಿನ ಬುಲ್ಲಗು ಪಾಕ ಜನ ಜೀವ ಕಳೆವಂದೇರ. ಯಾತ್ರೆಗೆ ಬತ್ತಿನ ಕ್ಲೆಡ್ 15 ಜನತ ಪುನಃ ತೆಗೆದಂಡ 40 ಹೆಚ್ಚು ಜನ ತೋಜಂದೆ ಆತೇರ. ಜಮ್ಮು ಕಾಶ್ಮೀರದ ಪವಿತ್ರ ಅಮರನಾಥ ಸುರಂಗ ಕೈತಲು ಶುಕ್ರವಾರ ಬಯ್ಯಗ ಭಾರಿ ಬಡ್ಸ ದುರಿದು ಬತ್ತಿನ ಬೊಲ್ಲುಗು ಪಾಕ ಜನ ಜೀವ ಕಳೆವಂದೇರ. ಯಾತ್ರೆಗೆ ಬತ್ತಿನ ಕ್ಲೆಡ್ 15 ಜನತ ಪುನಃ ತೆಗೆದಂಡ 40 ಹೆಚ್ಚು ಜನ ತೋಜಂದೆ ಆತೇರ. ಪಾಕ ಜನ ಬೊಲ್ಲುಡು ಪೋಯಿನ ಸಂಶಯ ಉಂಡು ಅಕ್ಲಿನ ನಾಡು ಪತ್ಯರೆ ಸೇನೆ ಪುನೆ ಒಂದುಂಡು. ದಕ್ಷಿಣ ಕನ್ನಡ ಜಿಲ್ಲೆಡ್ದು ಮೂಜಿಕೋಟ ಪೋದಿತ್ತದ ಹೆಚ್ಚಿನಕ್ಲು ಬಚಾವಾದುಲ್ಲೆರಂದು ತೆರೆದು ಬೈದಂಡ. ಅಮರನಾಥ ಯಾತ್ರೆಗೆ ದೇಶದ ಬೇತೆ ಬೇತೆ ಕಡೆಡ್ದು ಲಕ್ಷಗಟ್ಲೆ ಜನ ಬೈದ್ಯರು. ಬುಧವಾರ ಗುರುವಾರ ಟೋಕನ್ ದೆತ್ತೊನ್ನ ಬ್ಯಾಚಡ್ ದಕ್ಷಿಣ ಕನ್ನಡ ಜಿಲ್ಲೆದ 17 ಹೆಚ್ಚು ಜನ ಅಮರನಾಥಗೂ ಪೋತ್ಯರ. ಅದೃಷ್ಟೊಡ್ದು ರಡ್ಡು ಕೂಟದಕ್ಲು ಅಮರನಾಥ ಶಿವಲಿಂಗ ತೂದು ಶುಕ್ರವಾರ ಕಾಂಡೆ ಕಾಶ್ಮೀರ ಮುಟ್ಟದೆರ. ಕುಂಪಲಡ್ದು ಪೋಯಿನ ಒಂಜು ಕೂಟ ಎಚ್ಚರಿಪರ ತೆಗೆದು ಜರಂದ್ ಯಾತ್ರೆಗೆ ಪೋಯಿನ ನರೇಶ್ ಪಂಪನಾರ ತೆರಿಪಾದಿರ. ಗುರುವಾರ ಕಾಂಡೆ ಎಂಕ್ಲು ಅಮರನಾಥ್ ಹೊಡ್ದು ಬಿದ್ದಾಡ್ನಾಗ ಒರಾಡ್ದೋರನೆ ಭಾರಿ ಬಡ್ಸದುರಿತಂಡ. ಎಂಕ್ಲಿ ದುಂಬು ಪೋಯರನೆ ಕಷ್ಟ ಆದಿತ್ತಂಡ ಆಂಡ ಎಂಚಾಂಡಲ ಸುಧಾರಿಯೊಂದು ತಿರ್ತು ಬೈದ. ಶುಕ್ರವಾರ ಕಾಶ್ಮೀರ ಮುಟ್ಟದ ಭಾರಿ ಬಡ್ಸೊಡ್ದು ಯಾತ್ರೆಗೆ ಪೋಯಿನಕ್ಲು ಓಲೋಲಾತೆರ. ಯಾತ್ರೆದಕ್ಲೆ ಗುಂತ್ಯರೆ ಪಾಡ್ದಿನ ಒಯ್ಯಪ್ರೆಲು ಗಾಳಿ ಬಡ್ಸುಗು ಮಗರ್ದು ಓತುನೊಂದು ಆರುಪ್ಪಂತೆರ. ಜಿಲ್ಲೆದ ಮಾತಾ ಇಂಜಿನಿಯರಿಂಗ್ ಕಾಲೇಜ್ ಕಲ್ಪನಕ್ಲು ಕಾಲೇಜಿಗೆ ಬರ್ಪನ ವ್ಯವಸ್ಥೆನ ಸುರೂಕು ಸಮೀಕ್ಷೆ ಮಲ್ಪಡೊಂದು ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆ.ವಿ. ರಾಜೇಂದ್ರ ಪಂತೆರ. ಪ್ರಕೃತಿ ಮುನಿವನ ಪೊರ್ತಡು ದುಂಬತ್ತ ಜಾಗೃತಿ ಕ್ರಮದ ತೊನ್ನ ಬಗೆಟ್ 6 ಇಂಜಿನಿಯರಿಂಗ್ ಕಾಲೇಜ್ ಪ್ರಿನ್ಸಿಪಾಲರ್ನ ಸಭೆ ನಡಪಾದಿತ್ತೆರ. ಪ್ರಕೃತಿ ಮುನಿವಿನ ಪೊರ್ತಡು ರಕ್ಷಣೆ ಬೊಕ ದುಂಬತ್ತ ಜಾಗೃತಿ ಕ್ರಮದ ತೊನ್ನ ಲೆಕ್ಕೊಡು ಕುಡ್ಲದ ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಆಫೀಸ್ ಸಭಾಂಗಣಡು ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆ.ವಿ. ರಾಜೇಂದ್ರ ಜಿಲ್ಲೆದ ಇಂಜಿನಿಯರಿಂಗ್ ಕಾಲೇಜ್ ಪ್ರಿನ್ಸಿಪಾಲರ್ನ ಒಟ್ಟುಗು ಸಭೆ ನಡಪಾಯಿರು. ಸಭೆಟ್ ಜಿಲ್ಲಾಧಿಕಾರಿ ಪಾತಿರ್ದು ಜಿಲ್ಲೆಡ್ ಕರಿನ ವಾರದಿಂಚ ಭಾರಿ ಜೋರು ಬಡ್ಸ ಬರೊಂದುಂಡು. ಅಂಚಾದ ಶಾಲೆ ಕಾಲೇಜು ಕಲ್ಪನಕ್ಲ ರಕ್ಷಣೆ ಬೊಕ ದುಂಬತ್ತ ಜಾಗೃತಿ ಕ್ರಮವಾದ ರಜೆ ಕೊರೊಂದುಂಡು. ಅವೇನು ಸಂಸ್ಥೆಲನ ಆಡಳಿತ ಮಂಡಳಿ ಕಟ್ಟುನಿಟ್ಟಿಡು ಪಾಲನೆ ಮಲ್ಪಡೊಂದು ಪಂಡಿರ. ಜಿಲ್ಲೆದ ಮಾತಾ ಇಂಜಿನಿಯರಿಂಗ್ ಕಾಲೇಜ್ ಕಲ್ಪನಕ್ಲು ಕಾಲೇಜಿಗೆ ಬರ್ಪನ ವ್ಯವಸ್ಥೆನ ಸುರುಕು ಸಮೀಕ್ಷೆ ಮಲ್ಪಡು ಅಕ್ಲು ಗ್ರಾಮೀಣ ಪ್ರದೇಶ ಹಾಸ್ಟೆಲ್ ಇರ್ದು ಅತ್ತಂಡ ಬೇತೆ ವ್ಯವಸ್ಥೆ ಸೇರ್ನಂಚ ಕಾಲೇಜಿಗೆ ಎಂಚ ಬರೊಂದುಲ್ಲೆರಂದು ತೂದು ತಿರಿಯನೋಡು ಜಿಲ್ಲಾಡಳಿತ ರಜೆ ಸಾರಂಡ ಕಡ್ಡಾಯವಾದ ರಜೆ ಕೊರುಡು. ಅವೇನು ಮೀರಂಡ ವಿಪತ್ತು ನಿರ್ವಹಣಾ ಅಧಿನಿಯಮದ 24-34 ನಿಯಮದಂಚ ಕಠಿಣ ಕ್ರಮದ ತೊನುವಂದು ಜಿಲ್ಲಾಧಿಕಾರಿ ಜಾಗೃತಿ ಪಂಡ್ಯರ. ಕುಡ್ಲ ಮಹಾನಗರ ಪಾಲಿಕೆದ ಪ್ರಭಾರ ಕಮಿಷನರ್ ಪ್ರಶಾಂತ್ ಮಿಶ್ರಾ ಆಪರ ಜಿಲ್ಲಾಧಿಕಾರಿ ಕೃಷ್ಣಮೂರ್ತಿ ಸಾರ್ವಜನಿಕ ಶಿಕ್ಷಣ ಇಲಾಖೆದ ಒತ್ತು ನಿರ್ದೇಶಕರು ಸುಧಾಕರ್ ಬೊಕ ಬೇತೆ ಬೇತೆ ಕಾಲೇಜ್ ಪ್ರಿನ್ಸಿಪಾಲರು ಮುಖ್ಯಸ್ಥರ ಸಭೆಟ್ ಪಾಲ್ಪಡೆದಿದ್ದರು. ತಾಲೂಕುದ ಮಾತಾ ಇಲಾಖೆದ ಅಧಿಕಾರುలు ದಿನತ 24 ಗಂಟೆಲ ಸಾರ್ವಜನಿಕ ಫೋನ್ ಲೆಪ್ಪದೆ ತೊನಡು ಪ್ರಕೃತಿ ಮುನಿಯಿನ ಸಮಸ್ಯೆಲೆಗೆ ತುರ್ತು ಗಮನ ಕೊಡ್ದು ಕೆಲಸ ನಡಪಡೊಂದು ಬಂಟ್ವಾಳ ಶಾಸಕರು ರಾಜೇಶ್ ನಾಯ್ಕ್ ಉಳಿಪಾಡಿ ಪಂತೆರ. ಶಾಸಕರ್ನ ಆಫೀಸ್ 6 ಗೂಗಲ್ ಸಭೆ ನಡಪಾದೆರ. ಪ್ರಕೃತಿ ಮುನಿನೇಕ ಸಂಬಂಧಪಟ್ಟದ ಬಂಟ್ವಾಳ ಶಾಸಕರ ರಾಜೇಶ್ ನಾಯ್ಕ್ ಉಳಿಪಾಡಿ ದುಂಬತ್ತ ಜಾಗೃತಿ ಕ್ರಮದ ತುನೇರಿಗಾದ ಶಾಸಕರ್ನ ಆಫೀಸ್ ಗೂಗಲ್ ಮೀಟಿಂಗ್ ನಡಪಾಯಿರ.
ತಾಲೂಕುದ ಮಾತಾ ಇಲಾಖೆದ ಅಧಿಕಾరులు ದಿನದ 24 ಗಂಟೆಲ ಸಾರ್ವಜನಿಕ ಫೋನ್ ಲೆಪ್ಪುದೆ ತೊನೊಡು ಒವ್ವೇ ಕಾರಣಗೂ ಸರಕಾರಿ ಸಿಮ್ ಒಪ್ಪುನ ಮೊಬೈಲ್ ಫೋನ್ ಬಂದ್ ಮಲ್ತು ಉಪ್ಪೆರೆ ಬಲ್ಲಿ ಪ್ರಕೃತಿ ಮುನಿಯಿನ ಸಮಸ್ಯೆಲೆಗೆ ತುರ್ತುಗುಮನ ಕುರಿತು ಕೆಲಸ ನಡಪೊಡು ಅಧಿಕಾరులు ಊರ್ದ ಜನಪ್ರತಿನಿಧಿಲು ಹೊಂದೊಂದು ಇಂದಕ್ಕಾದ ಕೆಲಸ ಮಾಡ್ತದ ಟಾಸ್ಕ್ ಫೋರ್ಸ್ ಸಮಿತಿರ್ದು ದುಂಬತ್ತ ಜಾಗ್ರತೆ ಕ್ರಮದ ತೊನ್ಲೆಂದು ಶಾಸಕರು ಪಂಡಿರ 31 ಗ್ರಾಮ ಪಂಚಾಯತ್ಲೆಡ್ ಇಲ್ಲಲಗ್ಗಿನ ಸ್ಟಾಪ್ನ ಸಾಧ್ಯತೆ ತೋಜಿಂಡ ತುರ್ತು ಆ ಇಲ್ಲಲ್ದಕ್ಲಿನ ಜಾಗೆ ಬದಲ್ಪನ ಕೆಲಸ ಸುರು ಕಾವುಡೊಂದು ರಾಜೇಶ್ ನಾಯ್ಕ್ ಪಂಡಿರ ಜಾಗ ಬದಲ್ಪರೆ ಒಪ್ಪಂದಿನ ಕುಟುಂಬ ಇತ್ತಂಡ ಪೊಲೀಸರಿಡ್ದಾಕ್ಲಿನ ಮನಸ್ಸು ಬದಲ್ಪಾದ ಸರಿಯಾಯಿನ ಜಾಗೆ ಕೊನಪನ ಕೆಲಸ ಮಾಡ್ಬಿಡು ಪಂಜಿಕಲ್ಲು ಗ್ರಾಮ ಮಾತೆರಡು ಮಾತಾ ಗ್ರಾಮ ಪಂಚಾಯತ್ ದಕ್ಕಲು ಕೋಟ ಕಟ್ಟದ ಸಮಸ್ಯೆಲೆಗೂ ಗುಮನ ಕೊರ್ಪನ ಕೆಲಸ ಮಲ್ಪಲೆಂದು ಶಾಸಕರು ಸಲಹೆ ಕೊರಿಯರು. ತಹಸೀಲ್ದಾರ್ ಸ್ಮಿತಾರಾಮು, ತಾಲೂಕು ಪಂಚಾಯತ್ ಮುಖ್ಯ ಕಾರ್ಯತುವನ್ನಾಧಿಕಾರಿ ರಾಜಣ್ಣ ಇಂಚ ಬೇತೆ ಬೇತೆ ಇಲಾಖೆದ ಅಧಿಕಾರುలు ಜನಪ್ರತಿನಿಧುలు ಗೂಗಲ್ ಸಬಿಟ್ಟು ಪಾಲ್ಗೊಂಡಿರು. ಈಗ ಒಂದು ಯಾವುದೋ ಒಂದು ಕಲ್ಲು ಬಿತ್ತು ಅಂತಂದ್ರೆ ಇಷ್ಟೇ ಅಮೌಂಟ್ ಅಂತ ಇಲ್ಲ. ಈಗ ಅದಕ್ಕೆ ಮತ್ತೆ ಆ ಕಲ್ಲು ಕೆಡಬೇಕು, ಅದು ಕೆಳಗೊಂದು ಕೊಡಬೇಕಾದ್ರೆ ಕಟ್ಟಬೇಕಾದ್ರೆ ಮ್ಯಾಕ್ಸಿಮಮ್ ಇಷ್ಟು ಹಣ ಬೇಕಾಗ್ತದೆ ಅಂತ ಇರ್ತದೆ. ಆ ಮ್ಯಾಕ್ಸಿಮಮ್ನ ನೀವು ಸೇರ್ಪಡೆ ಮಾಡಿ ಕಳ್ಸ್ಕೊಡಿ, ಅಷ್ಟನ್ನು ಸಹ ಕೊಡಕ್ಕೆ ಹಣ ರಿಲೀಸ್ ಮಾಡಕ್ಕೆ ಒಪ್ಕೊಂಡಿದ್ದಾರೆ. ಆಯ್ತಲ್ಲ, BA ಮತ್ತು PDO ಅಧ್ಯಕ್ಷರು ಮೂವರು ಸರ್ಟಿಫೈ ಮಾಡಿ. ದುಡ್ಡು ಕಟ್ಟೋ ಸಂದರ್ಭದಲ್ಲಿ ಇಲ್ಲಾಂದರೆ ಕೆಲವು ಜನ ಜಾಸ್ತಿ ಕೊಟ್ಟಿರ್ತಾರೆ, ಕೆಲವು ಕಮ್ಮಿ ಕೊಟ್ಟಿರ್ತಾರೆ. ವ್ಯಾಲ್ಯೂಯೇಷನ್ ಆಗುವಾಗಲೂ ಸ್ವಲ್ಪ ಇಂಜಿನಿಯರ್ಗಳಿಗೆ ಹೇಳಿದೆ ನಾನು ಈ ಬಗ್ಗೆ. ವ್ಯತ್ಯಾಸ ಆಗಲಿಕ್ಕಿಲ್ಲ. 8ರಿಂದ 120 ಆದರೆ ತುಂಬ ಡಿಫರೆನ್ಸ್ ಅದು. ಬಂಟ್ವಾಳ ತಾಲೂಕು ಪಂಜಿಕಲ್ಲು ಮುಕ್ಕಡಡ್ ಜುವಕಳೆವನ್ನ ಮೂವೇರು ಬೇಲೆದಕ್ಲ ಕುಟುಂಬಗೂ ಸರಿಯಾಯಿನ ಪರಿಹಾರ ಒದಗಾವಡೊಂದು ದುಂಬುದ ಮಂತ್ರಿ ಬಿರಮ್ಮನತರ ಜಿಲ್ಲಾಧಿಕಾರಿಗೂ ಒತ್ತಾಯ ಮಲ್ದೆರ. ಗುಡ್ಡೆ ಜರಿದು ಇಲ್ಲಗೂರ್ನ ಮುಕ್ಕಡಗ್ ಆರು ಭೇಟಿ ಕೊಡ್ದಿತ್ತೆರು. ಬಂಟ್ವಾಳ ಪಂಜಿಕಲ್ಲು ಗ್ರಾಮದ ಮುಕ್ಕಡಡ್ ಹೆನ್ರಿ ಕಾರ್ಲೋರೆನ ಕಾರ್ಮಿಕರನ್ನ ಕೊಟ್ಟಿಯದಿಲ್ಲಾಗ ಗುಡ್ಡೆ ಜರಿದು ಬೂರ್ದು ರಬ್ಬರ್ ತೋಟದ ಕೆಲಸ ಮಲ್ಪನ ಕೇರಳದ ಮೂವಿರ್ತೀರ್ನ ಜಾಗೆಗೆ ದಕ್ಷಿಣ ಕನ್ನಡ ಜವಾಬ್ದಾರಿಕೆದ ದುಂಬುದ ಮಂತ್ರಿ ಬಿ ರಮಣತ್ರೈ ಭೇಟಿ ಕೊಡ್ದು ಸರಿಯಾಯಿನ ಪರಿಹಾರ ಒದಗಾವಡೊಂದು ಜಿಲ್ಲಾಧಿಕಾರಿಗೂ ಫೋನ್ ಮಲ್ದದಕ್ಕೆ ಏನುಂಡೇರ. ಪಂಜಿಕಲ್ಲು ಮುಕ್ಕಡಗು ಪೋಯಿನ ಪೊರ್ತುಡು ಪಿಯೂಸ್ ಎಲ್ ರೋಡ್ರಿಗಸ್, ಚಂದ್ರಪ್ರಕಾಶ ಶೆಟ್ಟಿ, ಬೇಬಿ ಕುಂದರ್, ಸುದರ್ಶನ ಜೈನ್, ಸುರೇಶ್ ಜೋರ ಒಟ್ಟುಗಿತ್ತೆರ. ಇಂಚಾಯರೆ ಇಲ್ಲಲ್ದ ಯಜಮಾಂದಿನ ಗೋಸ್ವರಿಯ ಕಾರಣ ಅಂದು ಗ್ರಾಮ ಲೆಕ್ಕಾಧಿಕಾರಿ ಸಂತೋಷ್ ಕೊರ್ನ ದೂರದಂಚ ಮೂಜಿ ಪುಜ್ಜ ನಾಲಿಯೇ ಕೇಸ್ ಪಾಡ್ದಂಡು ಬಂಟ್ವಾಳ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದು ತನಿಖೆ ಸಾಕದಂಡು. ಪುತ್ತೂರು ತಾಲೂಕು ಬಪ್ಪಲಿಗೆದ ಬಲ್ನಾಡ್ ಜೋಡ್ಸವನ ಮಾರ್ಗುಡು ಓಮ್ನಿ ಕಾರ್ ಬೊಕ ಆಕ್ಟಿವಾ ಗಾಡಿ ಗುದ್ದುದುಂಡು ರಡ್ಡ್ ಗಾಡಿಲನ ಡ್ರೈವರ್ಲ ಅಪಾಯಡ್ದು ಬಚಾವಾತೆರು. ಪುತ್ತೂರು ತಾಲೂಕು ಬಪ್ಪಲಿಗೆದ ಬಲ್ನಾಡು ಜೋಡ್ಸವನ ಮಾರ್ಗುಡು ಓಮ್ನಿ ಕಾರ್ ಮೊಕ ಆಕ್ಟಿವಾ ಗಾಡಿ ಎಡ್ತದಂಡು. ಬಲ್ನಾಡು ಕಡೆಡ್ದು ಪುತ್ತೂರು ದಂಚಿ ಬರೊಂದಿತ್ತಿನ ಓಮ್ನಿ ಕಾರ್ ಪುತ್ತೂರು ಕಡೆಡ್ದು ಬರೊಂದಿತ್ತಿನ ರಿಕ್ಷಾ ಒಂಜೇನು ಪಿರಪಾಡ್ನ ಬರೊಟ್ಟು ಆಕ್ಟಿವಾ ಗಾಡಿಗೆ ಗುದ್ದುದುಂಡು. ಮಲ್ಲ ಮಟ್ಟದ ಪೆಟ್ಟ ಒಂದೇ ಇರುವೆರು ಡ್ರೈವರ್ಲು ಅಪಾಯಡ್ದು ಬಚಾವಾತೆರು. ಶ್ರೀ ಪುತ್ತಿಗೆ ಮಠದ ಮೂಲಮಠ ಹಿರಿಯಡ್ಕಡ್ ವರ್ಷದ ಮಲ್ಲ ಅಭಿಷೇಕ ನಡೆತಂಡು. ಪುತ್ತಿಗೆ ಮಠದ ಶ್ರೀ ಸುಗುನೇಂದ್ರ ತೀರ್ಥ ಸ್ವಾಮೀಜಿ ಬೊಕ ಶ್ರೀ ಸುಶೀಂದ್ರ ತೀರ್ಥ ಸ್ವಾಮೀಜಿ ಇತ್ತದ ಧಾರ್ಮಿಕ ಕಾರ್ಯ ನಡೆತಂಡು. ಒಡಿಪುದ ಅಷ್ಟಮಠಕ್ಲೇಡು ಒಂಜಿ ಹಿರಿಯಡ್ಕ ಕೈತಲ್ದ ಶ್ರೀ ಪುತ್ತಿಗೆ ಮಠದ ಮೂಲ ಮಠೊಟ್ಟು ವರ್ಷದ ಮಲ್ಲ ಅಭಿಷೇಕ ನಡಪಾಯರ. ಮಠದ ಸ್ವಾಮೀಜಿ ಶ್ರೀ ಸುಗುನೇಂದ್ರ ತೀರ್ಥ ಶ್ರೀಪಾದಿರ್ ಬೊಕ ಪುತ್ತಿಗೆ ಮಠದ ಕಿರಿಯ ಸ್ವಾಮೀಜಿ ಶ್ರೀ ಸುಶೀಂದ್ರ ತೀರ್ಥ ಶ್ರೀಪಾದಿರ್ ಈ ಧಾರ್ಮಿಕ ಕಾರ್ಯನು ನಡಪಾದು ಕೊರಿಯರ. ಮಠದ ಭಕ್ತವೃಂದ ಕಾರ್ಯಕ್ರಮಟು ಪಾಲ್ಗೊಂಡಿರ. ಸ್ಮಾರ್ಟ್ ಸಿಟಿ ಕಾಮಗಾರಿ ಅರೆಬೆರೆ ಆಯ್ನೆಡ್ದವರ ಕುಡ್ಲ ಮಹಾನಗರ ಪಾಲಿಕೆದ ಕಜವ್ ಸಾಗೋವನ ಆಂಟನಿ ವೇಸ್ಟ್ ಮ್ಯಾನೇಜ್ಮೆಂಟ್ ಸಂಸ್ಥೆದ ಲಾರಿ ಒಂಜಿ ಕದ್ರ ಕಂಬಳ ಮಾರ್ಕೊಡು ತಾರ್ದಂಡು. ಮಾರ್ಗದ ಬರಿಟ್ಟು ಸಮಕಟ್ಟು ಇಂಟರ್ಲಾಕ್ ಪಾಡಂದೆ ಒರಿಪಾಯ್ನೆಡ್ದವರ ಈ ಸಂಗತಿ ನಡೆತದಂಡು.
ಸ್ಮಾರ್ಟ್ ಸಿಟಿ ಕಾಮಗಾರಿ ಅರೆಬರೆ ಆಯ್ನೆಡ್ದವರ ತ್ಯಾಜ್ಯ ಸಾಗವನ ಲಾರಿ ಒಂಜಿ ಮಾರ್ಗುಡು ತಾರ್ನ ಸಂಗತಿ ಶನಿವಾರ ಕದ್ರಕಂಬಳ ಮಾರ್ಗುಡು ನಡೆದಿದೆ. ಕುಡ್ಲ ಮಹಾನಗರ ಪಾಲಿಕೆದ ಕಜವು ಕುನುಪಿನ ಆಂಟನಿ ವೇಸ್ಟ್ ಮ್ಯಾನೇಜ್ಮೆಂಟ್ ಸಂಸ್ಥೆದ ಲಾರಿ ಬಣ್ಸ್ ಹಾಸ್ಟೆಲ್ ಕದ್ರಕಂಬಳ ಮಾರ್ಗುಡು ಬರಿಟುಂತೈನ ಪುರ್ತುಡು ಪಿರವುದ ದೆತ್ತಮೇತ ಚಕ್ರ ಮಣ್ಣೆಡ್ತಾಡ್ದು ತಿಕ್ಕಲ್ದು ಬಿಡ್ದುಂಡು. ಮಾರ್ಗದ ರಡ್ಡು ಬರಿತ ಕೆಲವೊಂಜಿ ಕಡೆಟ್ ಇಂಟರ್ಲಾಕ್ ಪಾಡಂದೆ ಅಂಚನೆ ಬಿಡ್ತಾರೆ. ಮಾರ್ಗುಡು ಬಡ್ಸದ ನೀರ್ದಿಂಜಿನಾಗ ಓಲು ಇಂಟರ್ಲಾಕ್ ಪಾಡ್ದಿರು ಓಲ್ ಪಾಡ್ದ ಜರಂದು ಗೋಚರಗು ಬರಂದೆ ಲಾರಿ ತಾಡ್ದಂಡು ಇಂಚಿನ ಅರ್ಧಂಬರ್ಧ ಕಾಮಗಾರಿ ಆಯ್ನ ಮಾರ್ಗೋಲು ಏತೋ ಉಂಡು. ಮರಿಯಲುಡು ಗಾಡಿ ತಾರ್ನ ಮಗುರ್ನ ಸಾಮಾನ್ಯ ಅದು ಬೋತುಂಡು. ಪಿಲಿಕುಳ ಜೈವಿಕ ಉದ್ಯಾನವನಟು ಎನ್ಮ ವರ್ಷದ ನಾಗಿಣಿ ಪನ್ಪುನ ಕಾಳಿಂಗ ಸರ್ಪೆ 30 ತಿತ್ತಿದಿದ್ದು ಐಕ್ ಕಾಪುದಿದ್ದು ಇತ್ತೆ ತೆತ್ತಿ ಒಡಿತದ ಕಿನ್ನೆಲು ಪಿದೈ ಬರೊಂದುಲ್ಲ. 70 ದಿನ ಕಾಪು ಕೊಡ್ತಿದ್ದದು 1.5 ಅಡಿ ಉದ್ದದ 31 ಕಿನ್ನೆಲು ಪಿದೈ ಬೈದ. ಪಿಲಿಕುಳ ಜೈವಿಕ ಉದ್ಯಾನವನಟು ಎನ್ಮ ವರ್ಷದ ನಾಗಿಣಿ ಪನ್ಪುನ ಕಾಳಿಂಗ ಸರ್ಪೆ 30 ತಿತ್ತಿದಿದ್ದು ಐಕ್ ಕಾಪು ಕೊಡ್ದು ಇತ್ತೆ ತಿತ್ತಿ ಒಡಿತದ ಕಿನ್ನಿಲು ಪಿದೈ ಬರೊಂದುಲ್ಲ. 11 ವರ್ಷದ ಬೊಕ್ಕ ಪಿಲಿಕುಲಡ್ ಕಾಳಿಂಗ ಸರ್ಪದ ಕಿನ್ನಿಲು ಉಂಡಾತ 30 ತಿತ್ತಿಲೆಗ್ 70 ದಿನ ಕಾಪು ಕೊಡ್ದಿತ್ತದ ತಿತ್ತಿ ಒಡಿತದಂಡ 31 ಕಿನ್ನಿಲು ಪಿದೈ ಬತ್ತದ 1.5 ಅಡಿ ಉದ್ದ ಉಂಡು. ಸರ್ಪುಲಿಡ್ ಬಾರಿ ಉದ್ದದ ಇಸದಿಂಜಿ ದಿನ ಸರ್ಪೆ ಉಂಡ ಆದಿತ್ತದ ಎಂದೆಟ್ 15 ಜನಕ್ಲಿನ ಕಿರ್ಪುನಾತ್ ಇಸ ಉಂಡು. ಇಂಚಿನ ಕಾಳಿಂಗ ಸರ್ಪನು ಬ್ರೀಡ್ ಮಲ್ತದ ಗೆಲ್ಮೆ ಸಾತ್ಸಾದ ಅಂತ ಪನ್ಪೆರ್ ಉದ್ಯಾನವನಾಧಿಕಾರಿ ಎಚ್ ಜಯಪ್ರಕಾಶ ಭಂಡಾರಿ. ಇದು ಸರ್ಪಗಳಲ್ಲಿ ಅತಿ ಉದ್ದವಾದ ವಿಷಪೂರಿತ ಸರ್ಪ. ಇದರಲ್ಲಿ ಬಹುಶಃ ಒಂದು ಕಾಳಿಂಗ ಸರ್ಪದ ಕಚ್ಚಿದರೆ ಒಂದು ಸುಮಾರು 10-15 ಜನರನ್ನು ಕೊಲ್ಲುವಷ್ಟು ವಿಷ ಅದರಲ್ಲಿ ಶೇಖರ ಆಗಿರ್ತದೆ. ಅಷ್ಟು ವಿಷ ಅದರಲ್ಲಿ ತುಂಬಿರ್ತದೆ. ಅಂಥ ಕಾಳಿಂಗ ಸರ್ಪಗಳನ್ನು ಇಲ್ಲಿ ಪಿಲಿಕುಳದಲ್ಲಿ ಬ್ರೀಡ್ ಮಾಡಿ ಕಾಡಿಗೆ ಬಿಡುವಂಥ ಒಂದು ವ್ಯವಸ್ಥೆ. 2010ರಲ್ಲಿ ನಾವು ಇದರಲ್ಲಿ ಸಕ್ಸಸ್ ಆಗಿದ್ದೆವು. ಬಹುಶಃ ಭಾರತದಲ್ಲಿ ಎಲ್ಲಿಯೂ ಆಗಲಿಲ್ಲ. ಇದು ಕ್ಯಾಪ್ಟಿವ್ ಬ್ರೀಡಿಂಗ್ ಅಂತ ಹೇಳ್ತೇವೆ ನಾವು. ಅಂದರೆ ಕಾಳಿಂಗ ಸರ್ಪದ ವಿಶೇಷತೆ ಅಂತ ಹೇಳಿದರೆ ಅದು ಬ್ರೀಡಿಂಗ್ ಮಾಡುವಂಥದ್ದು, ಈ ಸಂತಾನೋತ್ಪತ್ತಿ ಮಾಡಲಿಕ್ಕೆ ಅದಕ್ಕೆ ಪ್ರತ್ಯೇಕವಾಗಿ ಒಂದು ವಾಸ್ಟ್ ಡಿಸ್ಪ್ಲೇ ಅಂತ ಮಾಡಿದ್ದೇವೆ. ಅಲ್ಲಿ ಯಾರು ಜನರು ನೋಡಲಿಕ್ಕಿಲ್ಲ. ಅಲ್ಲಿ ಅವುಗಳನ್ನು ಒಟ್ಟಿಗೆ ಬಿಟ್ಟು ಅವುಗಳು ಮರಿ ಆಗುವ ಹಾಗೆ ಅದನ್ನು ಒಂದಕ್ಕೊಂದು ಸೇರಿಸಲಿಕ್ಕೆ ಬೇರೆ ಬೇರೆ ಟೆಕ್ನಿಕ್ಗಳುಂಟು. ಅದು ಇದನ್ನು ನಾವು ಕರಗತ ಮಾಡಿಕೊಂಡಿದ್ದೇವೆ. ಈ ಸಲ ಒಂದು ಕಾಳಿಂಗ ಸರ್ಪ ಮೊಟ್ಟೆ ಇಟ್ಟಿದೆ. 38 ಮೊಟ್ಟೆಗಳನ್ನು ಇಟ್ಟಿದೆ. 38 ಮೊಟ್ಟೆಗಳನ್ನು ನಾವು ನಮ್ಮ ಲ್ಯಾಬೊರೇಟರಿಗೆ ತಂದು ಈ ಪ್ರಯೋಗಾಲಯದಲ್ಲಿ ಅವುಗಳನ್ನು ಆರ್ಟಿಫಿಷಿಯಲ್ ಇನ್ಕ್ಯುಬೇಷನ್ ಅಂತ ಹೇಳ್ತೀವಿ. ಅದರಲ್ಲಿ ಅದಕ್ಕೆ ಬೇಕಾದ ಹ್ಯುಮಿಡಿಟಿ ಶಾಖವನ್ನೆಲ್ಲ ಕೊಟ್ಟು ಅದಕ್ಕೆ ನಿನ್ನೆ ತಾನೇ ಮೊಟ್ಟೆಗಳು ಒಡೆದು ಬಂದಿದೆ. ಸುಮಾರು 76 ದಿವಸ ಆ ಮೊಟ್ಟೆಗಳು ಇನ್ಕ್ಯುಬೇಷನ್ನಲ್ಲಿತ್ತು. ಈ ಪಿಲಿಕುಳ ಬಯೋಲಾಜಿಕಲ್ ಪಾರ್ಕ್ 2 ಸರತ 4 ಶುರುವಾತಂಡ. ಭಾರತೊಡುಪುನ ಮುರ್ಗಾಲಯಡು 150 14 ಮಾಮಲ್ಲ ಮುರ್ಗಾಲಯ ಆದಿತ್ತದ ಪಿಲಿಕುಳ 8 ಒಂಜಾದುಂಡು. ಪಿಲಿಕುಳ ಪ್ರಾಧಿಕಾರಗೂ ಕೇಂದ್ರ ಕಾಳಿಂಗ ಸರ್ಪಿವಕ ಅಪರೂಪದ ಕೆಂಚಿ ಚನೆಲ್ ಸಂತಾನ ಬುಲಿಚಲ್ ಮಲ್ಪರೆ ಯೋಚನೆ ಕೊಡ್ತುಂಡು. 2 ಸರತ 10-15 ಇಟ್ಲ ಕೊಡ್ದಿದ್ದೇರ. ಇತ್ತೆ ಕಾಳಿಂಗ ಸರ್ಪದ ಯೋಜನೆ ಇಡ್ಲ ಎಂಕುಲು ಗೆಲ್ಮೆ ಪಡತಾಂದ್ ಜಯಪ್ರಕಾಶ್ ಭಂಡಾರಿ ಪನ್ಪೇರ. ಪಿಲಿಕುಳ ಬಯೋಲಾಜಿಕಲ್ ಪಾರ್ಕ್ 2004ನೇ ಇಸ್ವಿಯಲ್ಲಿ ಪ್ರಾರಂಭ ಆಯಿತು. ಈಗ ನಮ್ಮ ಕೇಂದ್ರ ಝೂ ಪ್ರಾಧಿಕಾರದ ಪ್ರಕಾರ ಇದು ಭಾರತದಲ್ಲಿ ಇರುವ ಸುಮಾರು 100-150 ಝೂಗಳಲ್ಲಿ ಒಂದು 14 ಝೂಗಳನ್ನು ಬೃಹತ್ ಝೂ ಅಂತೇಳಿ ಪರಿಗಣಿಸಿದ್ದಾರೆ. ಅದರಲ್ಲಿ ಪಿಲಿಕುಳ ಮೃಗಾಲಯವು ಒಂದು.
ಈಗ ಕಿಂಗ್ಕೋಬ್ರ ಕಾಳಿಂಗ ಸರ್ಪದ ಬ್ರೀಡಿಂಗ್ ಬಗ್ಗೆ ಹೇಳೋದಿದ್ದರೆ, ನಮ್ಮ ಪಿಲಿಕುಲಕ್ಕೆ ಕೇಂದ್ರ ಝೂ ಪ್ರಾಧಿಕಾರ ಒಂದು ಪ್ರಾಜೆಕ್ಟನ್ನು ನೀಡಿದೆ. ಕಾಳಿಂಗ ಸರ್ಪಗಳ ಸಂತಾನಾಭಿವೃದ್ಧಿಪಡಿಸುವುದು ಮತ್ತು ಮಲ್ಬಾರ್ ಜೈಂಟ್ ಸ್ಕ್ವಿರಿಲ್ ಅಂತ ಹೇಳಿದೆ, ಅಪರೂಪದ ಪ್ರಾಣಿ, ಕೆಂಚಳಿದು ಅಂತ ಹೇಳ್ತೀವಿ, ಈಗ ನೋಡಲಿಕ್ಕೆ ಅಪರೂಪವಾಗಿದೆ. ಅವುಗಳ ಸಂತಾನಾಭಿವೃದ್ಧಿಪಡಿಸಲಿಕ್ಕೆ ನಮಗೆ ಒಂದು ಪ್ರಾಜೆಕ್ಟ್ ಅಂತ ಹೇಳಿದ್ದಾರೆ. 2010-11ಕ್ಕೆ ಇದೇ ರೀತಿಯ ಒಂದು ಪ್ರಾಜೆಕ್ಟನ್ನು ಕಾಳಿಂಗ ಸರ್ಪದ ಸಂತಾನಾಭಿವೃದ್ಧಿ ಕೊಟ್ಟಿದ್ದರು. ಇದು ವಿಶೇಷ ಅಂತ ಹೇಳಿದರೆ, ಕಾಳಿಂಗ ಸರ್ಪಗಳು ನಮ್ಮ ವೆಸ್ಟರ್ನ್ ಘಾಟ್ ಏರಿಯಾದಲ್ಲಿ ಭಾಳಷ್ಟಿದೆ, ಮತ್ತು ಸೌತ್ ಈಸ್ಟ್ ಏಷ್ಯಾದಲ್ಲಿ ಸಹ ಕೆಲವು ದಿಕ್ಕಿನಲ್ಲಿದೆ. ಆದರೆ ನಮ್ಮ ಪಶ್ಚಿಮ ಘಟ್ಟ ವಲಯದಲ್ಲಿರುವಂತಹ ಈ ಕಾಳಿಂಗ ಸರ್ಪಗಳು ಅವುಗಳಿಗಿಂತ ಬಲಿಷ್ಠವಾಗಿದೆ ಮತ್ತು ದೊಡ್ಡ ಜಾತಿಗೆ ಸೇರಿದಂಥದ್ದು. ಸಾಮಾನ್ಯವಾದ ಕಾಳಿಂಗ ಸರ್ಪೆ ಕಾಡಿಡು ಸಂತಾನ ಅಭಿವೃದ್ಧಿ ಮಲ್ಪುಂಡು ಆಂಡ ನರಮಾನ್ಯ ಆರೈಕೆಡು ಸಂತಾನ ಉಂಡು ಮಂತಿನವು ಪಿಲಿಕುಲ ಜೈವಿಕ ಉದ್ಯಾನವನಟೊಂದು ಸುರುಪನ್ಪನ ಪೆರ್ಮೆ ಪಡಿತಂಡ. ಇತ್ತ ಕಿನ್ನಿಲು ಮುಲ್ಪನೆ ಇತದ ಐಡ್ದು ಬೊಕ್ಕಾವೆನು ಬೇತೆ ರಾಜ್ಯದ ಉದ್ಯಾನವನಕ್ಕೂ ಕಡಪಡ್ದು ಕೊರ್ಪೇರು. ಸಮಾಜಗೂ ಸಾಧಿತೋಜೈನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲಿಗೆ ಸರ್ಕಾರ ಅಪಗಪಗ ಅವಮಾನ ಮಲ್ತದಂಡ ಎಂದೆನು ಸಹಿಸುಜ ಮಾತಾ ಒಟ್ಟಾದ ಪ್ರತಿಭಟನೆ ಮಲ್ಪುವಂದ್ ಗುಲ್ಬರ್ಗದ ಪ್ರಣವಾನಂದ ಸ್ವಾಮೀಜಿ ಪಂತೆರ್ ಆರು ಕುಡ್ಲಡ್ ಸುದ್ದಿ ಕುಟುಡು ಪಾತಿರಿಯರ್. ಆರ್ಯ ಈಡಿಗ ರಾಷ್ಟ್ರೀಯ ಮಹಾಮಂಡಲದ ರಾಷ್ಟ್ರೀಯ ಗುರುಕಾರ್ಯರು ಬ್ರಹ್ಮಶ್ರೀ ನಾರಾಯಣ ಗುರುಶಕ್ತಿ ಪೀಠ ಗುಲ್ಬರ್ಗದ ಪ್ರಣವಾನಂದ ಸ್ವಾಮೀಜಿ ಕುಡ್ಲದ ಪತ್ರಿಕಾ ಭವನಡು ಶನಿವಾರ ಸುದ್ದಿಕುಟ್ಟೋಡು ಪಾತಿರ್ದು ಬಿಲ್ಲವ ಈಡಿಗ ನಾಮದಾರಿ ಇಂಚ 20 ಪಂಗಡ ಸೇರಿದ ರಾಜ್ಯಡು ಎಂಕ್ಲೆನ ಸಮುದಾಯದ 1 ಲಕ್ಷ ಜನ ಉಲ್ಲೇರು. ಇತ್ತದ ಆಡಳಿತ ಪಕ್ಷಡು 7 ಜನ ಶಾಸಕರು 20 ಮಂತ್ರಿಲು ಉಲ್ಲೇರು. ಆಂಡಲ ಈ ಸಮುದಾಯನು ಸರ್ಕಾರ ಇಡೀ ಸುಮಾರು ಮಲ್ತದ ನಂದು ಏವ್ರ ತೋಜಾಯರು. ರಾಜಕೀಯ ನಾಯಕರೇನು ಎಂಕ್ಲೆನೆ ಇಡೀ ಗಣ್ಯ ಮಲ್ಪುಜೆರು. ಮುಕ್ಲಿಗೆ ಎಂಕುಲ್ ಬರ್ಪುನ ದಿನಕ್ಲೆಡ್ ಸರಿಯಾಯಿನ ಪಾಠ ಕಲ್ಪಾವ ಅಂದ್ ಜಾಗ್ರತೆ ಅಂದ್ ಪಂಡೆರ. ಬಿಲ್ಲವ ಸಮಾಜ ಏಪುಗ್ಲ ನಟ್ಟಿದ ನಕ್ಲು ಅತ್ತು ದಾನ ಕೊರ್ನಕ್ಲು ಆಂಡ ಎಂಕ್ಲೆನ ಪುಲ್ಯಲ್ಯನ ಭವಿಷ್ಯ ಬೆಳಗಾಯರ ಪಿರ ಪೊರ್ಬಾಟುಗುಲ್ ಆಗ್ಯುನ ಅಗತ್ಯ ಬೈತಂಡ್ ರಿಪಬ್ಲಿಕ್ ಡೇಗ್ ನಾರಾಯಣ ಗುರುಕ್ಲೆನ ಸ್ತಬ್ಧ ಚಿತ್ರ ಬುಡ್ಚಿ ಪಂಡೆರು. ಇತ್ತೆ ಪಾಠ ಬೂಕುಡ್ದು ಪಾಠ ದೆತ್ತು ಪಾರ್ದಿರು. ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಸಮಾಜಗೂ ಸಾಧಿತೋಜಾಯ್ನಾರು ಅರೆಗ ಅಪಗಪಗ ಅಪಮಾನ ಮಲ್ತದಂಡು ಎಂದಿನ ಏಪುಗ್ಲ ಸೈಸುಜ ಎಂಕುಲ್ ಮಾತಾ ಒಟ್ಟಾದ ಪ್ರತಿಭಟನೆ ಮಲ್ಪು ಅಂದ್ ಪ್ರಣವಾನಂದ ಸ್ವಾಮೀಜಿ ಏವರುಡು ಪಾತಿರಿಯರು. ನಮ್ಮ ಮಕ್ಕಳ ಮೊಮ್ಮಕ್ಕಳ ಭವಿಷ್ಯ ಉಳಿಸೋದಕ್ಕೋಸ್ಕರ ನಾವಿವತ್ತು ಬೀದಿಯಲ್ಲಿಂದು ಹೋರಾಟ ಮಾಡಬೇಕಾದ ಪರಿಸ್ಥಿತಿ ಯಾರು ತಂದಿಟ್ಟಿದ್ದಾರೆ ಅಂತಕ್ಕಂಥ ತಮಗೆಲ್ಲರಿಗೂ ಗೊತ್ತಿದೆ. ಈ ದೇಶದಲ್ಲಿ ಅಸ್ಪೃಶ್ಯತೆಯನ್ನೇ ತಮಗೆ ಗೊತ್ತಿರುತ್ತದೆ. ಶಂಕರಾಚಾರ್ಯರು ಜಗತ್ತು ನಮ್ಮ ಭಾರತ ಕಂಡ ವಿಶ್ವಕಂಡ ಜಗದ್ಗುರು ಅಂತ ನಮಗೆಲ್ಲರಿಗೂ ಗೊತ್ತಿದೆ. ಆದರೆ ಅದ್ವೈತ ಅಂತಕ್ಕಂಥದ್ದು ಜೀವನದಲ್ಲಿ ಅಳವಡಿಸಿಕೊಂಡು ಜಗತ್ತಿಗೆ ತೋರಿಸಿರತಕ್ಕಂಥದ್ದು ನಾರಾಯಣ ಗುರುಗಳು ಅಂತಕ್ಕಂಥದ್ದು ನಾವು ನೋಡ್ಬೋದು. ಅದ್ವೈತ ಅಂತಕ್ಕಂಥದ್ದು ಜೀವನದಲ್ಲಿ ಅಳವಡಿಸಿಕೊಂಡು ಅದು ಅವರ ಜೀವನದಲ್ಲಿ ಮಾಡಿ ತೋರಿಸಿರೋದು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು. ಅಂಥ ಗುರುಗಳಿಗೂ ಕೂಡ ಇವತ್ತು ಪದೇ ಪದೇ ಅಪಮಾನ ಮಾಡತಕ್ಕಂಥದ್ದು. ರಿಪಬ್ಲಿಕ್ ಡೇ ಸಮಯದಲ್ಲಿ ಕೇಂದ್ರ ಸರ್ಕಾರ ನಾರಾಯಣ ಗುರುಗಳ ಸ್ಟ್ಯಾಚ್ಯೂಯನ್ನು ತಿರಸ್ಕಾರ ಮಾಡಿರತಕ್ಕಂಥದ್ದು. ಅನಂತರ ಈಗ ರಾಜ್ಯ ಸರ್ಕಾರ ಮತ್ತೂ ಕೂಡ ಪಾಠ್ಯಪುಸ್ತಕದಿಂದ ಗುರುಗಳ ಸಿದ್ಧಾಂತವನ್ನು ತೆಗೆದುಬಿಟ್ಟು ಬೇರೆ ಕಡೆ ಹಾಕಿರತಕ್ಕಂಥದ್ದು. ಇದರ ಉದ್ದೇಶ ಏನು ಹಾಗೆ ಅಂದರೆ 1978ನೇ ಇಸ್ವಿಯಲ್ಲಿ ವೀರೇಂದ್ರ ಪಾಟೀಲ್ ರಾಜ್ಯದ ಮುಖ್ಯಮಂತ್ರಿ ಆದಾಗ ಅವರ ವಿರುದ್ಧ ಚಿಂಚೋಳಿ ಕ್ಷೇತ್ರದಿಂದ MLA ಅವರ ವಿರುದ್ಧ ನಿಂದಿರೋದು ಯಾರು? ಬಸಯ್ಯ ಗಾರನ್ಪಾಳೆ ಅಂತ ನಮ್ಮ ಈಡಿಗ ಸಮುದಾಯದವರು. ಅವತ್ತಿಂದ ಹಿಡಿದು ಒಂದೇ ದಿನಕ್ಕೆ ವೀರೇಂದ್ರ ಪಾಟೀಲ್ನ ಇಳಿಸಿ ನೆಕ್ಸ್ಟ್ ಡೇ ಯಾರನ್ನ ಮುಖ್ಯಮಂತ್ರಿ ಮಾಡಿದರು? ಬಂಗಾರಪ್ಪನವ್ರನ್ನ ಮುಖ್ಯಮಂತ್ರಿ ಮಾಡಿದರು. ಸೊ ಅಲ್ಲಿಂದ ಹಿಡಿದು ಈ ಸಮುದಾಯದ ಮೇಲೆ ಏನಾಯಿತು, ಮುಂದುವರಿದ ವರ್ಗದ ಒಂದು ಕಣ್ಣು ಬಿದ್ದಿದೆ ಅಂತಕ್ಕಂಥದ್ದು ನಾವು ನೋಡಬಹುದು. ಅನಂತರ ನಮ್ಮ ಈ ಭಾಗದ ಹಿರಿಯ ಬಿಲ್ಲವ ಸಮುದಾಯದ ಮುಖಂಡರಾಗಿರ್ತಕ್ಕಂಥ ಜನಾರ್ದನ ಪೂಜಾರಿ ಅವರನ್ನ ಯಾವ ರೀತಿಯಲ್ಲಿ ಬಳಸಿಕೊಂಡಿದ್ರು ಅಂತಕ್ಕಂಥದ್ದು ನಮಗೆ ಗೊತ್ತಿದೆ. ಹಾಗಾಗಿ ಒಬ್ಬರೊಬ್ಬರನ್ನೇ
ಈ ಭಾಗದಲ್ಲಿಯೂ ಕೂಡ ಗೋಪಾಲ್ ಪೂಜಾರಿ ಅಂದರು ಇದ್ದರು, ವಸಂತ ಪಂಗೇರಿ ಅಂದರು ಇದ್ದರು, ಸಾಕಷ್ಟು ಜನ ಶಾಸಕರಾದರು. ಇವತ್ತು ನಮ್ಮ ಸಮುದಾಯದ ಪರಿಸ್ಥಿತಿ ಏನಿದೆ? ಮಂಗಳೂರು 8 ವಿಧಾನಸಭಾ ಕ್ಷೇತ್ರದಲ್ಲಿ ಸುಮಾರು 5 ವಿಧಾನಸಭಾ ಕ್ಷೇತ್ರದಲ್ಲಿಯೂ ಕೂಡ ನಿರ್ಣಾಯಕ ಶಕ್ತಿ ಆಗಿರತಕ್ಕಂಥ ಬೆಲ್ಲವ ಸಮುದಾಯ. ಈ ಸಮುದಾಯದ ಮಧ್ಯದಲ್ಲಿ ರಾಜಕಾರಣವನ್ನೇ ತಂದು ನಮ್ಮ ಸಮುದಾಯವನ್ನು ಛಿದ್ರ ಮಾಡಿರೋದು ಕೂಡ ನಾವು ಇಲ್ಲಿ ನೋಡುತ್ತಾ ಇರ್ಬೋದು. ಆದರೆ ಈಗ ಹಾಗೆ ಇಲ್ಲ. ಎಲ್ಲರೂ ಕೂಡ ಒಕ್ಕಟ್ಟಾಗಿ ಸಮುದಾಯದ ಬೇಡಿಕೆಗಳನ್ನು ಸರ್ಕಾರದ ಮುಂದೆ ತಂದು ಅದನ್ನು ನಮ್ಮ ಮಕ್ಕಳ ಮೊಮ್ಮಕ್ಕಳ ಭವಿಷ್ಯವನ್ನು ರೂಪಿಸಬೇಕು ಅಂತಕ್ಕಂಥದ್ದು. ಸುದ್ದಿ ಕೊಟ್ಟುಡು ನಾರಾಯಣ ಗುರು ವಿಚಾರ ವೇದಿಕೆ ಗುರುಕಾರ್ಯರು ಸತ್ಯಜಿತ್ ಸುರತ್ಕಲ್, ಗುರು ಬೆಳದಿಂಗಳು ಸೇವಾ ಸಂಸ್ಥೆದ ಗುರುಕಾರ್ಯರು ಆರ್ ಪದ್ಮರಾಜ್, ಗೆಜ್ಜೆಗಿರಿ ಕ್ಷೇತ್ರದ ಪೀತಾಂಬರ ಹೆರಾಜೆ ಪಾಲ್ಗೊಂಡರು. ಬೊಂಬಾಯಿಡುಪ್ಪುನ ಕರಾವಳಿ ಕರ್ನಾಟಕದ ಜನಕ್ಲೆನ ಅನುಕೂಲಗಾದ ಸಾರ್ವಜನಿಕ ಗಣೇಶೋತ್ಸವ ಲೆಕ್ಕೊಡು ಆಗಸ್ಟ್ 13 ಸೆಪ್ಟೆಂಬರ್ 11 ಮುಟ ಬೊಂಬಾಯಿ ಸುರತ್ಕಲ್ ತೋಕೂರು ನಡುಟು ಚೌತಿ ಇಸೇಸ ರೈಲ್ದ ವ್ಯವಸ್ಥೆ ಮಲ್ದಂಡ. ಬೊಂಬಾಯಿಡುಪ್ಪುನ ಕರಾವಳಿ ಕರ್ನಾಟಕದ ಜನಕ್ಲೆನ ಅನುಕೂಲಗಾದ ಸಾರ್ವಜನಿಕ ಗಣೇಶೋತ್ಸವ ಲೆಕ್ಕೊಡು ಆಗಸ್ಟ್ 13 ಸೆಪ್ಟೆಂಬರ್ 11 ಮುಟ ಬೊಂಬಾಯಿ ಸುರತ್ಕಲ್ ತೋಕೂರು ನಡುಟು ಚೌತಿ ಇಸೇಸ ರೈಲ್ದ ವ್ಯವಸ್ಥೆ ಮಲ್ದಂಡ. ಪುಜ್ಜಾ ಒಂಜಿ ಒಂಜಿ ಐನು ಮೂಜಿ ಪುಜ್ಜಾ ಒಂಜಿ ಒಂಜಿ ಐನು 4 ನಂಬ್ರದ ಲೋಕಮಾನ್ಯ ತಿಲಕ್ ತೋಕೂರು ಲೋಕಮಾನ್ಯ ತಿಲಕ್ ರೈಲಿಗೆ ಟಿಕೆಟ್ ದಿತ್ತದಿಯರೆ ಜುಲೈ 9 ಮಾತಾ ಪ್ಯಾಸೆಂಜರ್ ರಿಸರ್ವೇಷನ್ ಸಿಸ್ಟಮ್ ಲೆಡ್ ಇಂಟರ್ನೆಟ್ IRCTC ವೆಬ್ಸೈಟ್ ಶುರುವಾಪುಂಡು. ಈ ರೈಲು ಬೊಂಬಾಯಿಡ್ದು ರಾತ್ರಿ 10:15 ಪಿದ್ದಾಡ್ದು ಮನದಾನಿ ಪಯ್ಯ 4 ತೋಕೂರು ಮುಟ್ಟುಡು. ತೋಕೂರುಡ್ದು ನಿಚ್ಚಲ ರಾತ್ರಿ 7:30 ಪಿದ್ದಾಡ್ದು ಮನದಾನಿ ಮಧ್ಯಾಹ್ನ 1 ಬೊಂಬಾಯಿಗೆತ್ತುಂಡು. ತಾಣೆ, ಪಣ್ವೆಲ್, ರೋಹ, ಮಾಂಗೋನ್, ಖೇಡ್, ಚಿಪ್ಲುನ್, ಸವರ್ದ, ಸಂಗಮೇಶ್ವರ ರೋಡ್, ವೈಭವವಾಡಿ ರೋಡ್, ಕಂಕವ್ಲಿ, ಸಿಂಧುದುರ್ಗ, ಕುಡಾಲ್, ಸಾವಂತವಾಡಿ ರೋಡ್, ತಿವಿಮ್, ಕರ್ಮಲಿ, ಮಡಗಾಂವ್ ಜಂಕ್ಷನ್, ಕಾರವಾರ, ಗೋಕರ್ಣ ರೋಡ್, ಕುಮಟ, ಮುರುಡೇಶ್ವರ, ಭಟ್ಕಳ, ಮೂಕಂಬಿಕ ಮಾರ್ಗ, ಬೈಂದೂರು, ಕುಂದಾಪುರ, ಉಡುಪು, ಮುಲ್ಕಿ, ಸುರತ್ಕಲ್ಡ್ ಈ ರೈಲು ಉಂಟುಂಡು. ಕೊಂಕಣ ರೈಲ್ವೆ ಸಾಯುಡು ಈ ರೈಲು ಸಂಚಾರ ಸುರುಮಲ್ಪುನೊಂದು ಪ್ರಕಟಣೆ ತಿರಿಪಾದಿರು. ಇತ್ತ ಕುಡರನಿತ ಮಲ್ಲ ಸುದ್ದಿಲು. ಕಾಶ್ಮೀರದ ಅಮರ್ನಾಥ ಕೈತಲು ದೊರೆತು ಬತ್ತಿನ ಬರ್ಸ ಭಾರಿ ಬೊಲ್ಲ ಜೀವ ಕಳಿವನ್ನ ಬೊಕ ತೋಜಂದೆ ಆಯ್ನ ಪಾಕಜನ ಭಕ್ತರನ ನಾಡು ಪತ್ತನ ಕಾರ್ಯಾಚರಣೆ. ಜಿಲ್ಲೆದ ಮಾತಾ ಇಂಜಿನಿಯರಿಂಗ್ ಕಾಲೇಜ್ ಕಲ್ಪನಕ್ಲು ಕಾಲೇಜಿಗೆ ಬರ್ಪನ ವ್ಯವಸ್ಥೆನ ಸುರುಕು ಸಮೀಕ್ಷೆ ಮಲ್ಪಡು ಕುಡ್ಲಡ್ ಇಂಜಿನಿಯರಿಂಗ್ ಕಾಲೇಜ್ ಪ್ರಿನ್ಸಿಪಾಲರ್ನ ಸಭೆಟ್ ಜಿಲ್ಲಾಧಿಕಾರಿ ಡಾಕ್ಟರ್ KV ರಾಜೇಂದ್ರ. ತಾಲೂಕದ ಮಾತಾ ಇಲಾಖೆದ ಅಧಿಕಾರುలు ದಿನಕ 24 ಗಂಟೆಲ ಪ್ರಕೃತಿ ಮುನಿಯನ ಸಮಸ್ಯೆಗೆ ತುರ್ತು ಗಮನ ಕೊಟ್ಟು ಕೆಲಸ ನಡಪಡು. ಬಂಟ್ವಾಳ ತಾಲೂಕದ ಗೂಗಲ್ ಸಭೆಟ್ ಶಾಸಕರು ರಾಜೇಶ್ ನಾಯಕ್. ಪಿಲಿಕುಲ ಜೈವಿಕ ಉದ್ಯಾನವನಡು ನಾಗಿನಿ ಕಾಳಿಂಗ ಸರ್ಪೆ ದಿನ ತಿತ್ತಿಲು ಉಡೆತದು ಪಿದೈ ಬತ್ತಿನ 31 ಕಿನ್ನಿಲು ಕಾಳಿಂಗ ಸರ್ಪೆ ಬೊಕ ಕೆಂಚನಿಲು ಸಂತಾನ ಬುಲಿಚಲ್ಗೆ ಪಿಲಿಕುಲ ಪ್ರಾಧಿಕಾರವು ಕೇಂದ್ರದ ಯೋಜನೆ. ಜಯಪ್ರಕಾಶ್ ಭಂಡಾರಿ. ಇಡಗಿನಿತ ನಮ್ಮ ಕುಡ್ಲ ತುಳುವಾರ್ತೆಲು ಮುಗಿಂಡ ಸೊಲ್ಮೇಲು.